ಹಾಯ್ ಮಾತೆರೆಗ್ಲ ಇನಿ ಬಯ್ಯಡ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಒಂಚೂರು ಕೆಲಸಲ ಉಂಡಿತ್ತೆ ಕಿಚನ್ಡ್ ದಾದ ಪಂಡ ಕಾಂಡೆ ಕೋಡೆದ ಕೈಪಿತ್ತಿನ ಅಂಚ ಅದು ಕೈಪ್ ಮಲ್ದಿತ್ತಿಜಿ. ಸೊ ಇನಿ ಇತ್ತೆ ಒಂಚೂರು ಟೊಮೆಟೊ ಸಾರು ಮಲ್ಪುಗಂದು ಬಯ್ಯಗ್ ದಕ್ಕ ಅಂಚ ಅವ್ಲ ಕೆಲಸ ಉಂಡು. ಬೊಕ ಒಂಜಿ ಕಾಂಡೆ ಚಾತಲ ರೆಸಿಪಿ ಮಲ್ಪರೆ ಉಂಡು, ನಿಗಲೊಟ್ಟು ಶೇರ್ ಮಲ್ಪುವೆ. ಬೊಕ ಎನ್ನ ಮಾಮಿ ಬೊಕ ಎನ್ನ ಕಣನಗ್ಲ ಇನಿ ರಜೆ ಉಂಡು. ಅಗುಲು ಇರುವೆರ್ ಮುಲು ಪಜಿರ್ ಕೆತ್ತೊಂದುಲ್ಲೆರ್ ತೋಜಾವೆ. ಮಾಮಿ ಚೂರು ಪಜಿರ್ ಕೆತ್ತು ಸಾಕಾಣಿಗೆ ಬತ್ತೆರ್ ಪಿರ. ಯಾನ್ ಟೊಮೆಟೊ ಸಾರು ಮಲ್ತುದು ಬೊಕ ತೆಕ್ಕರೆ ದಡ್ಡೆ ಮಲ್ಪೆ ಬಂದು ತೆಕ್ಕರೆ ಒಂಜಿ ಉಂಡು ಉಂದೆ ತಾನೆ ಅಂಗಡಿ ಕಂದಿನತ್ತು ಉರ್ದ ತೆಕ್ಕರೆನೆ ಐತ ಮಸ್ತ್ ಲಾಯ್ಕ್ ರುಚಿ ಆಪುಂಡತೆ ಇಂಚ ತೆಕ್ಕರೆ ದಡ್ಡೆ ಮಲ್ಪುಗ ಬಂದುಲ್ಲೆ ಪೋಯಿ ಇತ್ತೆ ಅವೆನ್ ಪೂರ ರೆಡಿ ಮಲ್ಪುವೆನ್. ಫಟಾಫಟ ಅದು ಟೊಮೆಟೊ ಸಾರ್ಲ ರೆಡಿ ಆಂಡ್. ಇಂಚಿನ ಟೊಮೆಟೊ ಸಾರು ಲಾಯ್ಕ್ ಆಪುಂಡು ವನಸುಗ್ಲ. ಬೊಕ್ಕ ಯಾನ್ ಒಂಜಿ ತೆಕ್ಕರೆ ತುಲಿ ಉಂಡು ಲತ್ತು ತೆಕ್ಕರೆ ಉಂದು ಇಲ್ಲಡ್ ಆಪುಂಡತೆ ಅವೇ ತೆಕ್ಕರೆ ಪೇಂಟೆಡ್ ಕಂದಿನತ್ತು ತರಕಾರಿ ಅಂಗಡಿದೆಲ್ಲ ಕಂದಿನ ತೆಕ್ಕರೆ ಇತ್ತು ಉಂದೆನ್ ಒಂಚೂರು ಗ್ರೇಟ್ ಮಲ್ತೊನ್ವೆ. ದಾಯೆಗ್ ಪಂಡ ಯಾನ್ ಗ್ರೈಂಡರ್ ಪಾಡೊಂದುಲ್ಲೆ ಕಡೆರೆಗ್ ಅವು ಸಣ್ಣ ಮೂರೊಡು ಆಪುಂಡು ಗ್ರೇಟ್ ಮಲ್ತುಂಡ ಈಸಿ ಆಪುಂಡು ಪಂದ್ ಗ್ರೇಟ್ ಮಲ್ತುದಿತ್ತೆ ಗ್ರೈಂಡರ್ ಪಾಡುವೆನ್ ತೆಕ್ಕರೆ ದಡ್ಡೆ ಮಲ್ಪರೆಗ್. ಇಜ್ಜಿಂಡ ಅವು ಗ್ರೈಂಡರ್ ಮಲ್ಲ ಮಲ್ಲ ಗಡಿ ಆಂಡ ಪಕ್ಕ ತಿರುಗುಜಿ ಅಡೆಗ್ ಉಂತುಂಡು. ಐಕ್ ಒಂದು ವರ ನೀರ್ ಆಡ್ ಪಂದ್ ಐಡ್ದ್ ಬೊಕ್ಕ ಐತೆ ಅರಿ ತುಲೆ ನೆನೆತ್ತೀತೆ ಒಂಜರೆ ಲೋಟೆದಾತ್ ದೀತೆ ಅರಿ ಅರಿಲ ಐಕಡೆ ಬೊದುಲ್ದುಂಡು. ಇತ್ತೆ ನೆಕ್ಕೆ ಯಾನ್ ಅರಿ ಪಾಡೊಂದುಲ್ಲೆ. ಕೆಲವೆರ್ ನೆಕ್ಕ್ ಎಂಕುಲು ಮಂಡಸ್ ಪನ್ಪಿನಿ ಉಂದು ಅಡ್ಡೆ ಮಲ್ಪುನೆಕ್, ಕೆಲವೆರ್ ತೊಂದುರುಡು ಮೈಪುನು ಪನ್ಪೆರ್. ಬೇತೆ ಬೇತೆ ಪುದರ್ ಇಪ್ಪು ಅವು ಎಂಕ್ ಗೊತ್ತಿಜ್ಜಿ ಏನ ಪೂರ ಪುದರ್ ಉಂಡುಂದು. ಆಂಡ ಉಂದು ಬಾರಿ ಶೋಕ ಆಪುಂಡು ನಮಕ್ ತಿನ್ರೆಗ್. ರುಚಿಗ್ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಂಡೆ, ತಾರಾಯಿ ಬೆಲ್ಲ ಪೂರ ಪಾಡೊಂಡೆ. ನೆಕ್ ಬೇತೆ ದಾಲ ಪಾಡ್ರೆಗಿಜ್ಜಿ. ತೆಕ್ಕರೆದ ಕಮ್ಮೆನೆಡ್ ಬಾರಿ ರುಚಿ ಆಪುಂಡು ಅಡ್ಡೆ. ತೊಂದುರುಗು ಬಾರೆದಿರೆ ಪಾಡೊಂದೆ, ಬಾರೆದಿರೆ ಅಂಚನೆ ಪಾಡ್ನಗ ಸರಿ ತೂವೊಂದು ಪಾಡೊನ್ಲೆ. ಬಾರೆದ ಇರೆ ಪರಿದಿಪ್ಪರೆ ಬಲ್ಲಿ ಪೂರ ಬಂದ ತಿರ್ತ್ ಪೋಪುಂಡು. ಅಂಚಾದ್ ಯಾನ್ ಮುಜಿನಾಲ್ ಇರೆನ್ ಪಾಡ್ದೆ ತಿರ್ತ್ ಪೋರೆ ಬಲ್ಲಿ ಪಂದ್ ಪಂಡ ಉಂದೊಂತೆ ತೆಕ್ಕರೆ ಪಾಡ್ದಿನ ಅದೊಂತೆ ನೀರ್ ಆಪುಂಡು. ತೆಕ್ಕರೆ ಅಂತ ಕಮ್ಮಿ ಪಂಡ ಜಾಸ್ತಿ ನೀರ್ ಆವಂದ್, ಯಾನ್ ಗ್ರೈಂಡರ್ಡ್ ಕಡೆಯದೆ ಅಂಚಾದ್ ಒಂಚೂರು ನೀರ್ ಆತ್ ನೀರ್ ಆತ್ಂಡಲ ತೊಂದರೆ ಇಜ್ಜಿ. ಯಾನ್ ಮಸ್ತ್ ಇರೆ ಪಾಡ್ದ್ ದೀತೆ ಉಂದು ದಾಲ ತಿರ್ತ್ ಪೋಪುಜಿ. ಬೊಕ ನೀರ್ ಸಿಕೆ ಬತ್ತಿ ಬೊಕ ಉಂದು ಬಂದ ಮೈಪೊಡು ಅದಗ ದಾಲ ಆಪುಜಿ. ಬಾಯಿ ಮುಚ್ಚಿದ್ ಒಂಜಿ ಅರ್ಧ ಗಂಟೆ ಬೋಡಾಪುಂಡು ಬೇಯರೆಗ್. ಅರ್ಧ ಗಂಟೆಡ್ ಬೊಕ್ಕ ತುಲೆ ಬೇಯ್ತುದು ರೆಡಿ ಆತುಂಡು. ಉಂದು ಯಾನ್ ಬಯ್ಯಡ್ ಮಲ್ತಿನಿ ಮೊನದಾನಿ ಕಾಂಡೆ ಚಾಕ್ ಬಂದು ಕಟ್ಲ ಮಲ್ತ್ ದೀತೆ ಏತ್ ಶೋಕ್ ಆತುಂಡು ತೂಲೆ. ಐತ ತೆಕ್ಕರೆದ ಒಂಜಿ ಕಮ್ಮೆನೆ ಬಾರಿ ಶೋಕ್ ಇಪ್ಪುಂಡು, ಬಾರಿ ರುಚಿ ಆಪುಂಡು ತಿನ್ರೆಗ್. ಮಸ್ತ್ ಜನಕ್ ಇಷ್ಟಲ ಉಂದು ತೆಕ್ಕರೆದ ಅಡ್ಡೆ. ಕಟ್ ಕಟ್ ಪೀಸ್ ಮಲ್ತುದು ದೀಯೆ ಯಾನ್. ಕಾಂಡೆ ಲಕ್ಕುದು ಮಲ್ಪುನಲ ಒಂಜಿ ಕೆಲಸ ಒರಿ ಉಂಡು. ಅಂಚನೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಪಂಡ ಅವೇ ದಿನತ ಮಾರ್ನಿಂಗ್ ನಿಕಲೆಗ್ ಗುಡ್ ಮಾರ್ನಿಂಗ್ ಪನ್ರೆ ಏರ್ ಬೈದೆರ್ ತೂಲೆ. ನಿಕಲೆ ಕಾಂಡೆ ಕಾಂಡೆ ಗುಡ್ ಮಾರ್ನಿಂಗ್ ಪನ್ಪೆರ್. ಎನ್ನ ಗೌರಿ ತುಲೆ ಬಂಜಿ ಪೂರ ಜಿಂಜಿದಿನಲೆ ಕಾಂಡೆನೆ ಮಸ್ತ್ ಎಡ್ಡೆ ಪಜಿರ್ ಉಂಡು ನೆಟೆ. ಪಜಿರ್ ಪೂರ ಮಸ್ತ್ ಉಂಡತೆ ಅಂಚಾದ್ ಬೇಗನೆ ಬಂಜಿಂಜಾದ್ ನಿರೆಲ್ಡ್ ಜೆಸೋಂದುಲ್ಲು ಐತ ಬದಿಟ್ ಒಂಜಿ ಕೊರುಂಗು ಬತ್ತ್ ಕುಲ್ದುಂಡು ತೋಜುಂಡತೆ ಕೊರುಂಗು ಏಪಲ ಕೈಕಂಜಿ ಪೂರ ಇತ್ತುಂಡ ಐತ ಬದಿಟ್ ಬತ್ತ್ ಕುಲ್ಲುವತೆ ಐಕುಲು ಕುದೋಂದುಂಡು ಎಕ್ಕಾಡ್ದಿಂಚಿ ಉಂಡು. ಕೈಕಂಜಿದ ಮೀಟ್ ಕಂಜಿಲ್ನ ಮೀಟ್ ಪೂರ ಉಮಿಲ್ ಬತ್ತ್ ಕುಲ್ಲುಂಡತೆ ಆ ಉಮಿಲ್ ತಿಂಡ್ರೆ ಬೈದಿನನ ಗೊತ್ತುಜ್ಜಿ. ಕೊರುಂಗು ಮಸ್ತ್ ಪೊರ್ತುರ್ದಿಂಚಿ ಉಂಡು ಅಂಚ ಯಾನ್ಲ ಒಂಜಿ ವಿಡಿಯೋ ಮಲ್ಪುಗ ಅಂದ್ ಬತ್ತಿನಿ. ಮೂಲ್ತುಲೆ ನವಿಲ್ ಗರಿ ಬುಡ್ದು ಎಂಚ ಉಂತುದುಂಡು ಡ್ಯಾನ್ಸ್ ಆವೊಂದುಂಡು ಐತ. ಎನ್ನಡ್ ದುಂಬುಲ ಒಂಜಿ ವಿಡಿಯೋಡು ತೋಜಾದಿತ್ತೆ ನಿಕಲೆಗ್ ನವಿಲ್ ಡ್ಯಾನ್ಸ್ ಮಲ್ಪುನ. ಎಂಚ ಉಂತುದುಂಡು ಎನ್ನ ಪುದೀನ ಗಿಡ ಮಸ್ತ್ ಶೋಕ್ ಇತ್ತಿನತೆ ಉಂದು ಪೂರ ನುಂಗುಂಡು ಪಂಡ ನಡುಟು ವರ ಮಸ್ತ್ ದೆಂಬು ಕಾಯಿನದಾಗ ಇಂಚ ಪಿದೆ ದೀತಿತ್ತೆ ಇತ್ತೆ ಕುಡ ಐಟ್ ಸಿರಿ ಬೈದುಂಡು ಉಂದು ಕಸದ ಲೆಕ್ಕ ಇತ್ತಿನೆನ್ ಪೂರ ಇತ್ತೆ ಕಟ್ ಮಲ್ತ್ ಗೆಪ್ಪುವೆ ಕೈಚಿಡ್ ಐಡ್ದ್ ಬೊಕ್ಕ ಉಂದು ಖಾಲಿ ಗಿಡ ಆದಾಗ ಪೊರ್ಲಾಪುಂಡು ವರ ಕಟ್ ಮಲ್ತೊನುವೆ ಉಂದೆನ್ ಪೂರ ನುಂಗುದ್ನ ಗಿಡನ್ ಒಯ್ಪುಜಿ ಒಯ್ತುಂಡ ಐಟೆ ಕೆಲವು ಬೇರ್ ಬೈದುಂಡು ಅವು ಐಕ್ ಪೆಟ್ಟಾಪುಂಡು ಅಂಚಾದ್ ಗಿಡನು ಕುಡ ಯಾನ್ ಪೊಸತ್ ನಡ್ತೆ ಪೂರ ಸೈಡ್ ನಿಗಲೆ ತೋಜೊಂದಿಪ್ಪು ಅವು ಸಿರಿ ಬರೊಂದುಂಡಾತೆ ನನ ಎಡ್ಡೆ ಆವು ಒಂತೆ ದಿನ ಪೋಗಿನ ಇತ್ತೆ ಉಂದೆನ್ ಪೂರ ಒರ ಗೆತ್ತೊನುವೆ ಕಜವುದ ಲೆಕ್ಕ ಇತ್ತಿನೆನ್. ಇತ್ತೆ ತೂಲೆ ಪೂರ ಗಿಡ ಗೆತ್ತೆ ಯಾನ್ ಗೆತ್ತುದು ಖಾಲಿ ಸಿರಿ ಒವು ಬೈದುಂಡು ಅವು ಮಾತ್ರ ಉಂಡು ಬೇತೆ ಪೂರ ಕಟ್ ಮಲ್ತುದು ಗೆತ್ತೆ ನುಂಗುದಿತ್ತುಂಡು ಇತ್ತೆ ಉಂದೇಟೆ ಗಿಡ ಮಿತ್ತ್ ಬರೊಡು ಪಂದ್ ಬೇತೆ ಗಿಡ ನಡೊಂದಿಜ್ಜಿ ಯಾನ್. ಉಂಟು ಬತ್ತಲು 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 ಮೇಕ್ ತಾಂಡ್ರೆ ಅಂಚುಂತು ಅಂಚುಂತು ಅಕ್ಕರ ಉಂತು ಒಡೆ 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 ಒಡೆಗೆ ಒಡೆಗೆ ಅವಳು ಉಂತು ಅವಳು ಉಂತು ಅವಳು ಉಂತು ಆಂದ್ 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 ಪನ್ನೆದ ಆಂದ್ ಪಂಡೆ ಆಂದ್ ಪಂಡೆ ಆಂದ್ ಪನ್ನೆದ ಆಂದ್ ಪನ್ನೆದ ನಿಕ್ ಆಂದ್ ಪಂಡೆದ ಉಂತು ಅವಳು ಉಂತು ಪೋ ಪೋ ಮೇ ಪೋ ಮೇಲ ಅಂಚ ಎನ್ನ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.